ಪಾರದೀಸ ದಿನ ಕುಂಜಿ ಏಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಬದುಕು ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ. ಯಾನ ಎನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ. ಒಂದು ನಾಟಕ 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 ಒಂದು ನಾಟಕ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಕಾರ್ಯಕ್ರಮನ ತೂವೊಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ಯಾನ್ ಕುದ್ರೋಳಿ ಗಣೇಶ್ ಪನ್ಪಿನ ಮೋಕೆದ ನಮಸ್ಕಾರ. ಬಂದುಲೆ ಒಂಜಿ ಗಾದೆದ ಪಾತೆರ ಉಂಡು. ಪಂಡದು ಕೊರ್ನ ಪಾತೆರ ಕಟ್ಟದು ಕೊರ್ನ ಪೊದಿಕೆ ಹೆಚ್ಚ ಪೊರ್ತು ಬರ್ಪುಚಿಗೆ. ಪಂಡ ಏರೋ ಪಂಡೇರು ಅಂಚಿನ ಪಾತೆರ ಇಜಿನ ಆನಿ ಗಾಪಿನಾತ್ ಕಟ್ಟುಕೊರ್ನಂಚಿನ ಬುತ್ತಿ ಅವು ಏತು ಪೊರ್ತು ಬರು ಬಲ್ಲೆ. ಅಂಚನೆ ನೆನಪಾಪುಂಡು ನಮ್ಮ ಏರ್ಲ ಕೆಬಿ ಪಿತ್ತಲೆ ಆಯರ ಬಲ್ಲಿಗೆ. ಈ ಕೆಬಿ ಬಂದ ಪನ್ನಾಗ ಎಂಕ್ ನೆನಪಾಪಿನಂಚಿನ ಒಂಜಿ ಮಲ್ಲ ಚಿತ್ರ ಹೋಗುತ್ತಂಡೆ ಗಣಪತಿ ದೇವರ್ನ. ಗಣಪತಿ ದೇವರ್ನ ಆಕಾರ ತೂನಗ ಸುಮಾರು ಜನ ತೆಲಿಪೇರು ನೆಂಚಿನ ಮಾರಾಯ ಮಲ್ಲ ಕೆಬಿ ಎಲ್ಲಿಯ ಕಣ್ಣು ಮಲ್ಲ ಸೊಂಡಿಲು ಎಂಚಿನ ಒಂದು ಜೀವ ಬಂದು. ಆಂಡ ಬಹುಶಃ ಈ ಗಣಪತಿ ದೇವರನ್ನು ತೂನಗ ಆ ಆಕಾರನು ತೂನಗ ಐಟೊಂಜಿ ಸಂದೇಶಲ ಉಂಡು ಪನ್ಪಿನವು ನಮ್ಮ ಮನಸ್ಸಿಗೆ ಬರು. ಇಂಚ ತೂಲೆಗೆ ಮಲ್ಲ ಕೆಬಿ ಗಣಪತಿ ದೇವರನ್ನ ಪಂಡ ಗಣಪತಿ ದೇವರ ಮಾತ ಪನ್ಪಿನಕ್ಲ ಮಾತ ಮಲ್ಲ ಕೆಬಿಟ್ಟು ಏತು ಪಾತೆರಲ್ಲ ಕೇನೋಲಿ ನಮ್ಮ. ಆಂಡ ಕಣ್ಣನು ತೂನಗ ಅವು ಸೂಕ್ಷ್ಮ ಕಣ್ಣು. ಬಹುಶಃ ಗಣಪತಿ ದೇವರ ದಾದ ಮಲ್ಪೇರು ಕೇನೇನು ಮಾತ ಕೇನ್ವೇರು. ಆಂಡ ಐಟ್ ದಾದ ಸತ್ಯ ಉಂಡು ಪನ್ಪಿನೇನು ಅಜತ್ ದೆಪ್ಪುನಂಚಿನ ಸೂಕ್ಷ್ಮತೆ ಐಟುಪ್ಪು ನಮಲ ಅಂಚನೆ ಅವಡು ಕೇನೋಡು. ಆಂಡ ಅವು ಅಂದ ಅತ್ತ ಪನ್ಪಿನೇನು ವಿಮರ್ಶೆ ಮಲ್ಪುನಂಚಿನ ನಿರ್ಧಾರ ಮಲ್ಪುನಂಚಿನ ವಿವೇಚನೆ ನಮಕ ಬೋಡು. ಕೆಬಿ ಪಿತ್ತಲಾಂಡ ದಾದಾವು ಪನ್ಪಿನೇನು ಒಂತೆ ಪೊರ್ತುಡು ನಿಕಲು ತೂವೊಂದುಲ್ಲರು. ಒಂದು ನಿಕನ ಎದುರುಡು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪ್ರಸ್ತುತ ಮಲ್ಪುನಂಚಿನ ಪೊಸ ಲೇಸ್ ಪೊಸ ಪಂತ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊಡ್ತೀರು ಕ್ಯಾಲ್ಸಿ bright tooth paste and tooth brushes ಅಂಚನೆ love mark beauty soap. ಈ ಪಂತ ಈ ಲೇಸ್ ಈ ಲೇಸ್ಡ್ ಚಾತುರ್ಪುನು ತೊಷ್ಪವನಂಚಿನ ಕಲಾವಿದರ್ನ ಆ ಪ್ರತಿಭೆ ವಾಮಟ್ಟೊಡುಂಡು ವಾಮಟ್ಟಗು ಪೋಡು ಪನ್ಪಿನೆತ್ತ ಸೂಕ್ಷ್ಮತೆನು ಎಡ್ಡೆ ತೆರಿದಿನಂಚಿನ ರಂಗಭೂಮಿದ ಸೂಕ್ಷ್ಮತೆಯನ್ನು ಅರ್ಥ ಮಲ್ತೊಂದಿನಂಚಿನ ರಡ್ಡು ಜನ ಬಿರ್ಸಾತಿಗೆದ ಕಲಾವಿದರು ನಮ್ಮೊಟ್ಟಿಗುಳ್ಳೇರು. ಆಕ್ಲೇನಿ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದಂಚಿನ ಪೊರ್ತು ಬಂದುಲೆ ಯಾನ್ ಬಾರಿ ಮೋಕೆಡು ಎದುಕೊನೊಂದುಲೆ ನಮ್ಮ ತುಳು ರಂಗಭೂಮಿಗೂ ಪೊಸತನನ್ನು ಕೊರ್ನಂಚಿನ ಇರುಬೇರು ಸಾಧಕರು ಎನ್ನೊಟ್ಟಿಗೆಲ್ಲೇರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್. ಇರುವೆರೆಗ್ಲ ಮೋಕೆದ ಸ್ವಾಗತ ಸುಸ್ವಾಗತ. ನಮ್ಮ ಟಿವಿದ ಈ ಲೇಸ್ ಈ ಪಂತ ಒಂಜಿ ರೀತಿಡು ತುಳು ನಾಡುಡುಪ್ಪುನಂಚಿನ ಪ್ರತಿಭೆಲನ ಸಂಗಮ ಅಂದ್ ಪನೊಲಿ. ಬೇತೆ ಬೇತೆ ಊರುಡ್ದು ಬೇತೆ ಬೇತೆ ಕಡೆ ಹಿಡ್ದು ಬೇತೆ ಬೇತೆ ನಮೂನೆದ ಬೇತೆ ಬೇತೆ ಪ್ರತಿಭೆದ ಅನಾವರಣ ಈ ಅಂಗನೋಡು ಆ ಒಂದುಂಡು. ಬಂದುಲೆ ಕಲಾ ಸಂಗಮದ ಮುಖ್ಯಸ್ಥರು ಎಂಕಲ್ನೊಟ್ಟಿಗೆ ಪ್ರತಿಭೆದ ಸಂಗಮ ಈ ಅಂಗನೋಡು ಆ ಒಂದುಂಡು. ಇತ್ತ ಬರ್ಪಿನಂಚಿನ ಕಲಾವಿದರ್ಲ ಅವೇ ಪುದರದಕಲ್ ಏರು ಗೊತ್ತನೆ ಆಕಲ್ ಬರೊಂದುಲೇರು ಸಂಗಮ ಕಲಾವಿದರು ಉಬಾರ್. ಏ ದಾತೆ. ಮಾಸ್ಟ್ರೆ ಎಲ್ಲಿ ಮಾಸ್ಟ್ರೆ ಎಲ್ಲಿ? ಎಲ್ಲಿ ಅಲ್ಲ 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 ಅಲ್ಲ. ಹಬ್ಬ ದೇವರೇನೆ ಊರಿಡಿಕೆ ತಿರ್ಗ ಆಯ್ತ ಮಗ ಒಂಜತ್ತೊಂಜಿ ತಿಕ್ಕಂದೆ ಹೋವೆ ಇನ್ನು ಜನ. ಆವಂದ್ಯ ಎಲಿಕ್ ಮತ್ತ ಹಾಕಿರಬಲ್ಲಿ ಎಲಿ ಗಣಪತಿ ದೇವರನ್ನು ವಾಹನಯ ಐಕ್ಯತ ಮಾಸ್ಟರ್ ಬುಡ್ನೆ ನಿಜ ಬುಡ್ಪೆ ನಾನು ಎಲಿ ದಾದ ಮಲ್ತದೆ ಎಂಚಿನ ಅವಸ್ಥೆ ಮಾಸ್ಟರ್ ಎಲಿಕಲ್ ನಾನು ಯಾನ್ ಕ್ಯಾಂಟೀನ್ ಬಾಕಿಲಿಂಚ ಓಪನ್ ಮಂತಂದ್ರಲೆ ಮಾತ ಎಲಿಕಲ್ ಒಟ್ಟಾದು ತುಂಡು ಮೇಜಿನ ಸಭೆ ಮಂತಂದ್ರು. ಅವು ದುಂಡು ಮೇಜಿನ ಸಭೆತ್ತೆಯ? ಅವು ದುಂಬು ದುಂಡಿತ್ತು, ಇತ್ತ ಎಲಿಕಲ್ ತಿಂದು ತಿಂದು ಪೂರ ತುಂಡಾತು. ವೈನ್ಲ ಬರ್ಕತ್ ದೇವರು ಬುಡ್ಪುಜೆ ಮಾಸ್ಟರ್. ವೈನ್ ಬಿಡ್ತುಜಿಯ ಮಾಸ್ಟರ್ ಹಿಂದೆ ಉಂದೇನು ಪಾರಿದಿನ ಮತ್ತ ಪಾಡ್ಯರ ಬಲ್ಲಿಯ? ಪಾರಿದಿನ ಹತ್ತು ಮಾಸ್ಟರ್, ರಡ್ಡು ದಿನಕ್ಕೆ ದುಂಬು 300 ರೂಪಾಯಿ ಕೊಡ್ತೆ. ರಡ್ಡು ದಿನಕ್ಕೂ ದುಂಬು 30 ರೂಪಾಯಿಗೆ ಚೊರೆ ಮಲ್ತಂತ ಮಾರ್ಗದ ಬೆರಿಟಿ ಮಾಸ್ಟರ್ ಅವಲೇದೆ ತೊನ್ನ ನಾಂದು ಇಜ್ಜಿಯ ಈ ಚೊರೆ ಮಲ್ಪನಾಗ ಏನಾಯ್ತು ಪಾಸ್ ಅವಂದಿತ್ತೆ. ಅಂಚ ಏನ ಪನ್ಪರ್ ಮಾಸ್ಟರ್ ಇರೋ ಒಂಜಿ ಸಾಮಾನು ಬರ್ಕದ್ದೀವ ರೂಟ್ ಅಂಚತ್ತು ಮಾಸ್ಟರ್ ಐತೆ ತುಳಿ ಕೊಡಿ ಗೋಲಿ ಬಜೆ ಕನತಿತ್ತೆ ಬಜ್ಜಿಲ್ ಕನತಿತ್ತೆ ಒಯ್ಯಿನ್ಲ ಬರ್ಕದ್ದೀವರ ಬುಡ್ಪುನ ಇಜ್ಜಿ ಅಂದು ಮಾಸ್ಟರ್. ಆವಾಡ ಆವಾಡು ಬೇರೆ ಚೊಂಡಿ ಒಟ್ಟಿಲ್ದಿ ಬ್ಯಾರ ಯಾಬ ಬ್ಯಾರ ದಿವಸ ಪಂಡು ಸುಖ ಇಜ್ಜಿ ಮಾಸ್ಟರ್, ಫುಲ್ ರಸ್ ಅತಿ ಒಂದೋ ಯಾಬ ಫುಲ್ ರಸ್ ಹೋಟೆಲ್ಗೆ ಯಾಬೆ ಜನ ಇಜ್ಜಿ ಎನ್ನ one man show ಅಂದ ಒರಿಯೇ ಈತ ಕೋಡದ ವಿಷಯ ಏನಿಲ್ಲ master, full rush ಆತು. ಯಾನ್ ದೋಸೆ ಮೈತೊಂದುಲ್ಲೆ ರಪಕ್ಕ ಬಂದ ಗಾಲಿ ಬಕ್ಕದ ಬಲ್ತಾ ಬಂದ ಖಾಲಿ ಅನ್ಕೊಂಡು ರಪ್ಪ ಜೈನರ್ ಹೋಟೆಲ್ಗೆ ಬಲ್ತೆ ಬಂದ ಕನಾರೆ ಹತ್ತಪ್ಪ ದೋಸೆ ಕನಾರೆ ಹತ್ತು ದೋಸೆ ಕನತ್ತು ಮುಲ್ಲ 5 ರೂಪಾಯಿ ಜಾಸ್ತಿ ಮಾರು. ಜೈನರ್ನ ಹೋಟೆಲ್ದು ದೋಸೆ ಕನತ್ತದ ನಿನ್ನ ಹೋಟೆಲ್ದ 5 ರೂಪಾಯಿ ಜಾಸ್ತಿ ಮಾರು. ಎಂಚಿನ ಮಾಸ್ಟರ್ ಮೆಲ್ಲ ಬನ್ಲ ಮಾಸ್ಟರ್ ಏರಿಗಳ ಕೇಂದ್ರಲ್ಲಿ ಅವು ಒಂಜಿ ಬ್ಯಾರದ ಟ್ರಿಕ್ಸ್ ಅವು. ಓಹೋ ಇತ್ತ 5 ರೂಪಾಯಿ ಜಾಸ್ತಿ ಮಾಲ್ತ ಮಾರ್ನ ನಿನ್ನ ಬೇರದ ಟ್ರಿಕ್ಸ್ ಅವು. ಬೊಕ್ಕ ಬೊಕ್ಕ ಇತ್ತ ಏನು ಗೊತ್ತನೆ ಮಾಸ್ಟರ್, ಇತ್ತ ಜನದಿಂದ ಸಂಬಳ ಕೊರಚನಮ್ಮ ಐಕೆ ಏನ ಅಂತ ಗೊತ್ತನೆ ಇತ್ತೆ ಒರಿ ಬರ್ಪಿ ಮತ್ತೆ ಕೇನ್ವಿ ಒಂಜಿ ಚಾ ಕೊರ್ಲೇನ್ ಯಾವನ್ನ ಒಂಜಿ ಚಾ ಪಿದಾಯ್ ಪಂಪ್ನ ಯಾನೆ ಉಲಾಯ್ ಬಲಿಪುನು ಉಲಾಯ್ ಬಲಿಪುನ ಸಕ್ಕರೆ ಚಾದೋಡಿ ಪೂರ ಯಾನೆ ಪಾಡ್ನು ಇಂಚ ಕುಂಟೂರು ಪಾಡ್ನು ಇಂಚು ಕುಂಟು ನೆಟ್ಟೆ ಎಂದತ್ತು ಅಲ್ಲು ಕುಂಟು ಬೇತುಂಡು ಪಿರ ಮಾಸ್ಟರ್ ಆ ಪುಂಟು ಉಂಡತೈತ ಪುಂಟು ಬರ ತಕ್ಕರಿಜ್ಜಿ ಕುಡೋರಿ ಬರ್ಪೆ ಲೈಟ್ ಚಾ ಬನ್ಪಿ ಆಗ ಲೈನ್ ಪಾಡ್ನು ಇಂಚು ಪುಂಟುಂಡು ಅತ್ತ ಚಾ ಚಪ್ಪು ಚಾ first class master. ಆವಡಿಯ ಎಡ್ಡೆ ತಿಂಡಿ ಚಾ ಕೊರ್ನ ಗಿರಕಿಲ್ ಎಡ್ಡೆ ಎಡ್ಡೆ ಬರ್ಪೇರಿ ಒಂದು ಮಾಸ್ಟರ್. ಆ ಗಣಪತಿ ದೇವರಿಗೆ ಒಂಜಿ ಪಂಚಾಯ ಖರ್ಚಿಗಾಯ್ತಲ್ಲ ಮಾತ ಸರಿ ಆಪುಡು ಅಂಚ ಎಲಿಕ್ ಮತ್ತೆ ಹಾಕಿರ ಪೋರ್ಚ ಆವು ಮಾಸ್ಟರ್. ಮಾಸ್ಟರ್ ಒಂದು ಕೊಡದ ನೀರು ಆಟಕ್ಕೆ ಬೈಜಾರು ಆಟೋಗು ಬೈಜಿಯ ಈ ಬೋತನ ಆಟೋಗು ಯಾಬಾ ಎಂಚಿನ ರಸ್ಸು ಮಾಸ್ಟರ್ ಫುಲ್ ರಸ್ಸು ಏತ್ ರಸ್ಸು ಬಂದಂಡ ಒಂಜಿ ಕೈ ಬಾಡ್ರ ಜಾಗಿ ಒಯ್ಕಿಯ ಅಂಚತ್ತು ಮಾಸ್ಟರ್ ಅವ actually dialogue car ಬಾಡ್ರ ಜಾಗಿ ಯಾನೋರಿ ಕೈ ಬಾಡ್ನಿ ಪ್ರಸಂಗ ಓವಿಯ ಅವು ಪ್ರಸಂಗ ಹಾ ಒಂದು ಹೋಗುತ್ತು ನೀ ಕಪಿಲ್ ದೇವ್ ಔಟ್ ಆಯ್ನಿ ಕಪಿಲ ಕಲ್ಯಾಣ ಕಪಿಲ ಯಕ್ಷಗಾನಗೂ ಐತವೇ ಆಯ್ನ ಒಂಜಿ ಮಹತ್ವ ಉಂಡು. ತುಳುನಾಡ್ದ ಗಂಡು ಕಲೆ ಯಕ್ಷಗಾನ ಅವೇನು ಏಪಲ ಅಪಹಾಸ್ಯ ಮಲ್ಪೆರ ಬಲ್ಲಿ ಆಟದ ಕಲಾವಿದರು ಏರಾಣ್ಲ ಇತ್ತರಲ್ಲಿ ಕಲ್ಲಗ ಕೆರುವೆ ನಾನು ಅರ್ಥ ಮಲ್ತನು ಏಪಲ ಆಟ ಚಲ್ ಮಲ್ತ ಪಾತಿರ ಬಲ್ಲಿ ಅವ ಒಂದು ಮಾಸ್ಟರ್ ಬಾರಿ ಇಂಟ್ರೆಸ್ಟ್ ಓದೋನ್ಲರು ಅಂಚಿತ್ನ ದಾದುಂಡಿ paper D paper ಅಕ್ಷರ ಉಂಡು ಜಬ ಅತ್ತೆ ಮಾಸ್ಟರ್ ಇರು ಪ್ರಾಯಬುಂಡಲ್ಲಿ ಇರೋ ಕುಸಾಲೊಂಜಿ ಬಿಡ್ತು ಜರತ ಅಂಚತ್ಯ ಗೋವಿಂದ ಈ ಪ್ರಾಯ ಪೋಯಿ ಬೊಕ್ಕ ಈ ರಿಟೈರ್ಡ್ ಆಯ್ನ ಮಾಸ್ಟರ್ ದಾದ ಬೇಲುಂಟು ಪನ್ ಒಂದು master time pass ಆವಡ್ದಂಡ ಇತ್ತಿನ ಕಾಕಾಜಿ ಪೇಪರ್ ಮತ್ತ ಓದುದು ಟೈಮ್ ಪಾಸ್ ಮಲ್ಪುನು ಅವಂದ ಅವಂದ ಅಂಡ ಗೋವಿಂದ ಈ ಪೇಪರ್ ಬತ್ತಿನ ಕೆಲವು ವಿಷಯ ಅಂತುನಗ ಮನಸ್ಸಿಗೆ ಮಸ್ತ್ ಬೇಜಾರಾಪುಡಿಯ ಅಂದ ದಾದಂಡಿ ಅಂದ ತುಲ ನಾಲು ಜೋಕುಲು ಇತ್ತದಲ ಅಪ್ಪೆಮ್ಮನ ಕೊಡೋದು ಆಶ್ರಮ ಬಾರ್ದೇರಿ ಬೊಕ್ಕ ಏನ ಮಾಸ್ಟರ್ ಇತ್ತ ಪ್ರಾಯದಾಗ್ಲು ಮನ್ಪುಲ್ ಲಂಚನೆ ಒಂಜಿ ಈತ ಬಚ್ಚಿರೋಲ್ ಬಾಯ್ಡ್ ಬಾಯ್ಡ್ ಆ ವಂದಿಯ ಪ್ರಾಯದಕ್ಲೆ ಮತ್ತ ಅಂಚ ಸಸರ ಮತ್ತು ಬಾತೆರ ಬಲ್ಲಿ ಪ್ರಾಯದಕ್ಲೆಗ್ ಅಕಲ ಜೋಕುಲು ಆಧಾರ ಅದುಪ್ಪೇರು ಪಂಡದು ಅವೇತು ಆಶೆ ಆಕಾಂಕ್ಷೆ ದುದುಪ್ಪೇರು ಎಲ್ಲೆ ತನ್ನ ಜೋಕುಲು ಆಧಾರಿಪೇರು ಪಂಡದು ಅಕಲಿ ಏತ ಆಶೆ ಡಿಪ್ಪುಜೇರ ಈ ಪ್ರಾಯದಕ್ಲೆಗ್ ಬಂಗ ಆಪುನು ಪಂಡದು ಇಲ್ಲದಕ್ಲೆಗ್ ಪಾರ್ಟಿ ಮೋಜು ಮಸ್ತಿ ಮಸ್ತಿ ಬಂಗ ಆಪುನು ಪಂಡದು ಅಕಲೇನು ಕೊಡೋದು ಆಶ್ರಮಡು ಪಾಡ್ನೆಯ ತಪ್ಪದ ತಪ್ಪತ್ತ ಎಲ್ಲ ಅಕ್ಕಲೆಗ್ ಜೋಕುಲು ಅದು ಅಕಲ ಜೋಕುಲು ಅಕಲಿನ ಆಶ್ರಮಕ್ಕೆ ಪಾಡ್ದಾನಗ ಅಪ್ಪಗ ಗೊತ್ತಾಪುಡು ಈ ಪ್ರಾಯದಕ್ಕಲ್ನ ಬೇಜಾರ್ದಾದ ಬೇನೆದಾದ ಪಂಡದು ಐತು ಯಾನಿಯ ಯಾನು ಭಾರಿ ಪುಣ್ಯವಂತಿ ಎನ್ನ ಮಗೆ ನಾನು ಆತ್ ಮೋಕೆಡ್ತು ಒಂದುಪ್ಪಿ ಒಂಜಿ ಗಲಿಗೆ ಬಿಡ್ದುಪ್ಪುಜಿ ಪಪ್ಪ ಚಾ ಪರಿಯರ ಪಪ್ಪ ರೆಸ್ಟ್ ಮಾಡ್ತಾರ ಪಪ್ಪ ಉಂಡರ ಬೆಚ್ಚ ನೀರು ಬರ್ಲಿ ಮಾತ್ರೆಗೆ ತೊಲ್ಲೆ ಪಂಡದು ಐಕ್ಕದಕ್ಕೆ ನಮ್ಮ ಮರ್ಮಲಿಯ ಆಲ್ ಅಂಚನಿ ಆಲೆನ್ನ ಮರ್ಮಲತ್ತಿಯ ಗೋವಿಂದ ಎನ್ನ ಮಗಲಾಲು ಅಂದಂದು ಇತೆ ಅಂತೆ ಪಿದೈ ಪೇಪರ್ ಕಣೆಯರ ಪೋಯಂದೆ ಗೊತ್ತಾಂದ ಪಪ್ಪ ಈರ್ ದಾಯ ಪಿದೈ ಪೋಯಿನಿ ಇರೆಗ್ ಬೋಡಪ್ಪಿನೇನು ಮಾತ ಯಾನ್ ಕಂತು ಕೊರ್ಪು ಜನ ಇರೆಗ್ ಈ ಪ್ರಾಯದ ಪೊರ್ತುಡು ಮೇ ಬಿ ಸರ್ನ ಇರೆಗ್ ಏರುಲ್ಲೇರು ಕೇಳಿ ಅದೇ ಐಕೆ ಪನ್ಪಿನಿ ಪೊಪ್ಪ ಪೋಣಗ ಒಂದೇನು ಪತ್ತೊಂದು ಪೋಡುಂದು ಒಂದು ದಾಯಿ ಪತ ಬತ್ತನಿ ಒಂದು ಈರೆಗ ಆಧಾರ ಆಪುಡು ಈರೆಗ ಪ್ರಾಯ ಆತನ ನೆನಪುಂಡತ್ತೆ ತೀಯನಯ ಗೋವಿಂದ ಎಂಕ್ ಪ್ರಾಯ ಆತಂದು ಎಂಕ್ ಆಧಾರ ಅದು ಪೋಡು ಪಂಡದು ಎಂಕ್ ಎನ್ನ ಮಗೆ ದಂಟೆ ಕಂತು ಕೊರ್ತೆ ಬಾಲೆ ಒಂದು ಮಾತ ಇಂಕ ಅಗತ್ಯ ಎನ್ನ ಮಗೆ ಗಟ್ಟಿ ಮುಟ್ಟ ಉಪ್ಪುನೆಟ್ಟ ಎಂಕ್ ದಾಲ ಪೋಡಿಗೆಜ್ಜಿ ಎಂಕ್ ಎಂಕ್ ಆಯನತ್ತೆ ಆಧಾರ ಎಂಕ್ ಎನ್ನ ಪ್ರಾಯದ ಪೊಟ್ಟು ಎನ್ನ ಮಗೆ ಎಂಕ್ ಆಧಾರ. ಸತ್ಯ ಬನ್ಪೆ ಮಾಸ್ಟರ್ ನಿಕ್ಲೇನ್ ತೂನ ಎಂಕ್ ನಂಜಾಬು ದಾಯಿಗಂಬೆ ಎಂಕ್ಲು ಒಂಜಿ ಅಪಗ ಮಿನಿ ಮದಿಮೆ ಆತನ ಒಂಜಿ ಈತು ಮಲ್ಲ ಮಗೆ ಇತ್ತುದೇನ ಏತು ಮಲ್ಲ ಆತು ಮಲ್ಲ ಒಂಜಿ ಓ ಯಾನ್ ಎನ್ನ ಇದು ಐಟಿ ಬತ್ತೆ ಸೀದಾ ಬರ್ಪೇನ್. ಓ ಹೌದುರಯ್ಯ ಒಂದು ಒಂದು ಇರಕ್ಕೆ ಆಗತ್ತಿಜ್ಜತ ಎಂಕ್ ಮಸ್ತ್ ಆಗುತ್ತನ್ ಬರ್ಪೇನ್ ಬಾಲೆ ಪೊಪ್ಪ ಮಾತ್ರ ಹೆಂಗ್ಯಾರ ಯಾನ್ ದೆತ್ತುನ್ ಬೇಬೆ ಯಾನ್ ದೆತ್ತು ನಿನ್ನ ಮರ್ಮಲ್ ಕೊರ್ಪುಜಲ್ಲ ಅವಂದು ಇದ ನೀನ್ ಮಧ್ಯಾಹ್ನ ಆಫೀಸ್ ಬಿದ್ದಾರ. ಓ ಯಾನ್ ಬ್ಯಾಂಗ್ಳೂರ್ ಪೋಂದುಲ್ಲೆ ಎಂಕ್ ಎರಡು ದಿನ ಮೀಟಿಂಗ್ ಉಂಡು ಈರ್ ಜಾಗ್ರತೆ ಮಾತ್ರ ಬರ ನಿಂಗಿಲಿ. ಸರಿ ಯಾನ್ ಪೊರ್ತು ಪೊರ್ತು ಗೆತ್ತುನು ಹಾಲು ಬಾಲೆ ನೆನಪು ಮಲ್ಪಲತ್ತ ಅಂದು ಈ ನೀ ಪೋಪ ನಮಗ ಅಂದು ಪೋಪ ಮೀಟಿಂಗ್ ಉಂಡಾ ಮೀಟಿಂಗ್ ಉಂಡು ದಾಲಜ್ಜಿ ನಮ್ಮೊಂಜಿ ಪೇಂಟೆಡ್ ಒಂಜಿ ಐನ್ಸೆನ್ಸ್ ಜಾಗ್ ಅನಂತಾಡಿ ಯುವಕ ಮಂಡಲದ ಅಕ್ಲಿಗೆ ದಾನ ಮಲ್ದ ಐಟ್ ಅಕ್ಲಿ ಬಸ್ ಸ್ಟ್ಯಾಂಡ್ ಕಟ್ಟಿದರಿಗೆ ಮಗ ಅಂಚ ಅಕ್ಲು ಇನ್ವೈಟ್ ಮಲ್ದೇರು ಉದ್ಘಾಟನೆಗೆ ಈರ್ಲ ಈರ್ನ ಮಗಿಲ ಬರೋಡೆ ಪಂಡದು. ಅರೆ ಪಾಪ ಈರ್ ಪೋಲೆ ಈರ್ನ ಖುಷಿ ಎನ್ನ ಖುಷಿ ಪಾಪ ಅಣ್ಣ ಎಂಕೊಂಜಿ ಖುಷಿ ಒಂಚೂರು ಬೇಜಾರುಂಡು ಪಾಪ ದಾಯಿಗೆ ಐಟ್ ಅನಂತಾಡಿ ಯುವಕ ಮಂಡಲ ಅಂದು ಬರೆಪುಣ ಬದಲು ಎನ್ನ ಪೊಪ್ಪಣ ಪುದರ್ ಶಂಕರ್ ಮಾಸ್ಟರ್ ಬಸ್ ಸ್ಟ್ಯಾಂಡ್ ನಿಲ್ದಾಣ ಅಂದು ಬರೆಂಡ ಪೊರ್ಲತ್ತ ಪಾಪ ಹೊರ್ಲಿ ಮಗ ಅಣ್ಣ ನಮ್ಮ ದಾನ ಮಲ್ಪುನೇಟ್ ನಮ್ಮ ಸ್ವಾರ್ಥ ಒಪ್ಪರ ಬಲ್ಲಿ ಮಗ ಒಂಜಿ ಕೈಟ್ ದಾನ ಮಲ್ತಂದ ಕುಡೊಂಜಿ ಕೈಕ್ ಗೊತ್ತಾರ ಬಲ್ಲಿಗೆ ತುಲ ನಾಲ್ ಜನಕ್ಕೂ ನಿರೆಲ ಅವಡು ಪಂಡದು ಆ ಬಸ್ ಸ್ಟ್ಯಾಂಡ್ ಕಟ್ಟಿದ್ದೀನಿ ಅಕಲಿ ಐಟ್ ನಾಲ್ ಜನಕ್ಕೂ ಉಪಕಾರ ಅವಡ ಅತ್ತಂದೆ ಐಟ್ ನಮ್ಮ ಸ್ವಾರ್ಥದ ಬದುಕಿಪ್ಪರ ಮಗ. ಸರಿ ಸರಿ ಹೋದ್ ಮುಟ್ಟಿ ಕೂಡ್ಲೆ ಫೋನ್ ಮಲ್ತ್ ಮಗ. ಅವು ಇರ್ನ ಮಲ್ಲ ಗುಣ ಪಾಪ ಎಂಕ್ ಕೋಡೆ ಇರು ಫೋನ್ ಪಾತ್ರ ಅಂತಾರೆ ಎರೆಗ ಹುಷಾರಿಜ್ಜಿ ದುಡ್ಡು ಬೋಡುಂದು ದಾದಾಣ ಪಾಪ. ಅವು ಅವು ದಾಲಜ್ಜಿ ಮಗ ಏನು ದೋಸ್ತಿನ ಮಗ ಕೊಂಚೂರು ಹುಷಾರಿಜಿಗೆ ಅಂಚ ಮಾಸ್ಟರ್ ಕಾಸು ತಿಂದ ಕೊರ್ಲಿ ಇದು ಬಂಡಿ ಮಲ್ಲಜ್ಜಿ ಎಲ್ಲ ನಮ್ಮ ಪೆನ್ಷನ್ ಬರ್ಪನಪ್ಪ ಕೊರ್ಪೆ ಪಪ್ಪ ಪೋ ಪೋ ಪಪ್ಪ ಎಂಕ್ ಕೂಡ ಸಂಬಳ ಆತಂಡು ಆಲ್ಡ ಕೊಡ್ತೆ ದೆತ್ತೊಳ್ಳಿ ಅರೆಗ್ ಎನ್ನ ಕಡೆ ಇರ್ದಿಲ್ಲ ಈರ್ನ ಕಡೆ ಹಿಡ್ದು ಕೊಡ್ಲಿ. ಸರಿ ಮಗ ಅಂದಂದು ಕಾಸು ಕೊರ್ಪೆ ಮಾಮು. ಆವ್ ಮಗ ಆವ್ ಆವ್ ಹೋದ್ ಮುಟ್ಟಿ ಕೂಡ್ಲೆ ಫೋನ್ ಮಲ್ಪ ಮಗ. ಸರಿ ಪಾಪ. ಮಾಮು ಟೇಬಲ್ ಬೆಚ್ಚ ನೀರ್ಲ ಮಾತ್ರ ದೀತೆ ಗೆದ್ದೊನ್ಲಿ. ಸಂಬಳ ಆಯ್ ಕೂಡ್ಲೆ ಕಾಸು ಕಂತು ಏನಡ ಕೊರ್ಪಾರು ಅವೇನ್ ಯಾನಿರ್ನ ಕೊಪ್ಪಡ ಕೊರು ಅಂತ್ ಅವೇನ್ ಆರು ಊಡಿರ್ಕ ದಾನ ಮಲ್ಪಡ್ ಉಂದು വേണ്ട they ಎನ್ನ ಬಂಜಿಡು ಇರ್ನ ಬಾಲೆಂಡು ಇಲ್ಲ ಜೈತ ಫ್ಯೂಚರ್ಗ್ ಏರುಲ್ಲೇರು. ಏ ನಾಲ್ಕು ಜನಕ್ಕೆ ವಿದ್ಯೆ ಬುದ್ಧಿ ಕಲ್ಪೋಣ ಮಾಸ್ಟರ್ ಹರ್ನ ಪುಳ್ಳಿನ ಬಿಡುವೇರ ನಮಕ್ ಪೊಪ್ಪಲ್ಲೇರುದೆ ಅಂದು ಪೊಪ್ಪ ಉಲ್ಲೇರು ಒಂಜಿಕ್ ರಡ್ಡಿಕ್ ಪೊಪ್ಪ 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 ನಿಂಗೆ ಸಾಕಾದ್ ಪೋತುಂಡು ಇನ್ನ ಪೊಪ್ಪನ ಮಿತ್ತಿತ್ತಿನ ಮೋಕೆಡು ಒಂಜಿ 10% ಏ ಪಂಡ್ಲ ಎನ್ನ ಮಿತ್ತು ದೊಯ್ಪಾದಾರೆ ಅವಮಾಲಜ್ಜಿ ಈ ರೀತ ಬ್ಯಾಂಗ್ಳೂರ್ ಪೋಪಿನ ಸುದ್ದಿನ ಪೊಪ್ಪಡ ಪಂಡಾರ ಹೆಂಡ ಪಂಡಾರೆ ಪೊಪ್ಪಡ ಪಣ್ಣಗೆ ಇತ್ತದ ನಿಕ್ಕಿ ನಾನು ಕುಡೋರ ದಾಯ ಪಣ್ಣೋಡು ಇಂದ ಒಂಜಿ ಕಂಡನಿ ಪಿದೈ ಪೋಣಗ ತೆಲ್ತದ ಕಡಪೊಡು ಅವಳೆ ಇಲ್ಲಿ ಇತ್ತೆ ಬಂಜಿನಾಲು ಸೊ ಸ್ಮೈಲ್ ಕೊರ್ ತೆಲಿಪು ಹೀ ತೆಲಿಪುಣ ಬೊಲ್ಪವು ಬಾಯ್ ಒಂದು ನಿಕ್ಕತ್ತು ಎನ್ನ ಬಾಬಾಗ್ ಬಾಯ್. ಹಲೋ ಮನ್ವಿತ ಎಂಚುಲ್ಲ ಹಾ ಉಲ್ಲೆ ತಾನೆ ಬಾರಿ ಬೆಚ್ಚೊಡಿತ್ತಿಲೆ ಕುಲ್ಲ ಬೊಕ್ಕದ ಆದಾಯ ಲೈಫ್ ಬಂದೈ ಬೊಕ್ಕ ಒಂಚೂರಲ್ಲ ಫ್ರೀಡಮ್ ಬಂದ್ ಬೋಡು ಹೆಂಗ್ ಕಾಸು ಬಿಡುತ್ತೆ ನಲ್ಲ ಆಡಿಮ್ನ ನಟ್ಟೋಡು ಆಯ್ತು ನಿನ್ನ ಲೈಫ್ ಜಾಲಿಯಾ ನಿನ್ನ ಕನ್ನಡಗ ಓನ್ ಬಿಸ್ನೆಸ್ ಉಂಡು ತಿರ್ಗರ ಎರಡು ಮೂಜಿ ಕಾರ್ ಉಂಡು ಕೈ ನಿನ್ನ ಕ್ಯಾಶ್ ಉಂಡು ಯಾನ್ ಇಲ್ಲ ನಟ್ಟು ನಲ್ಲಿರ್ದು ಕಡೆ ಹತ್ಕೋತೆ ಎಂಕ್ ಲೈಫೇ ಸಾಕಾಗ್ಪೋತು ಮರೇದಿ ಯಾನ್ ದಾದಿಕ್ ಮದ್ವೆ ಆತೇನಾ ನಿನ್ನ ಮಾಮೆಂಚುಲ್ಲೆರ್ ಆ ಪರಪೇನಾ ನನ್ನೆಲ್ಲ ಸೈಜಿ ಜೀವಡುಂಡು ನಿನ್ನ ಕಂಡನಿ ಆರು ರಡ್ದಿನ ಬ್ಯಾಂಗ್ಳೂರ್ ವರ್ಕ್ ಬಂದು ಪೋಯೆ ಅಂಚಾಂಡ ನಿಕ್ಲ ಆರ್ನೊಟ್ಟಿಗೆ ಪೋತೊಲ್ಲೇತ ಬ್ಯಾಂಗ್ಳೂರುಗು ಯಾನ್ ಅರೊಟ್ಟಿಗೆ ಬ್ಯಾಂಗ್ಳೂರ್ ಪೋಂಡ ಆ ಪರಪನೆ ಇರ್ತು ಒಂದು ಸರಿ ಸರಿ ಟೆನ್ಷನ್ ಮಲ್ತು ನೋಡ್ಚಿ ಎನ್ನ ಲೆಕ್ಕನೆ ಲೈಫ್ ಜಾಲಿ ಆದುಪ್ಪೊಡುಂದಂಡ ಯಾನ್ ಪಂಡಿ ಲೆಕ್ಕಕ್ಕೇನ್ವನ ಯಾನೊಂಚಿ ನಿಕ್ಕ ಐಡಿಯಾ ಕೊಡ್ತೆ ಐಡಿಯಾನಾ ದಾದಪ್ಪನ all the best. The customer you're trying to call is unreachable at the moment. The customer you're trying to call is unreachable at the moment. ಈ ಜೋಕ್ಲಿಗೆ ಪಿದಾಯಿ ಪೋಂಡ ಫೋನ್ ಮಲ್ಪೊಂದು ಗೇನ್ ಅಜ್ಜಿ ಇಲ್ಲದಕ್ಕಲಿ ಏತ್ ಎಕ್ಕಂದಲೆ ಮಲ್ಪೆಂದು ಅಕ್ಲೆಗೆ ತಾನೆ ಗೊತ್ತು. The customer you're trying to call is un ಮಾಮು ಇರ್ದಾನೆ ಜಯಿಜಾರು. ಅಂಚತ್ ಮಗ ಬಾಲೆ ಪೋದು ಸುಮಾರು ಪೊರ್ತಾಂಡು ಏಪಲ ಬುಟ್ಟಿ ಕೊಡ್ಲೆ ಫೋನ್ ಮಲ್ಪಿ ದಾಯ ಫೋನ್ ಮಲ್ತಿ ಪೋಡಿಗೆ ಒಂದು ಆರ್ ಆಫೀಸ್ the tension ಬಂದು ಅಂಚಿ ಇಂಚಿ ಪೋಂದು ಪೋಯರ್ ಈ ದಾದೆ ಟೆನ್ಷನ್ ಮಲ್ತನ್ನು ಬಲೆ ಕುಲ್ಲೆ ಮಾಮು ಬಲೆ. ಅಂಚತ್ ನಿಕ್ಕ ಫೋನ್ ಮಲ್ತಿನ ಮಗ. ಹೆಂಗ್ ಫೋನ್ ಮಲ್ತಾನೆ ಅನೇರೆ ಪನ್ಪೆ ಈ ಕುಲ್ಲೆ. ಫೋನು ಮಗ ಫೋನು. ಆ ಫೋನ್ ಫೋನ್ ಕೊರ್ಲು. ಫೋನ್ ಮಲ್ಪುಂದು ಬನ್ನಿ ಅನೆ. ಆರ್ ಫೋನ್ ಮಲ್ತಾನೆ ಅನೇರೆ ಪನ್ಪೆ. ಜಂಗ ದಾದನ ಪೋಡಿಗೆ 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 ಒಂದು ಮಗ. ಪೋಡಿಗೆ ಹೆಜ್ಜಿ ದಾಲೆಜ್ಜಿ ಮಾಮು ಎರಡು ದಾದನ ಪಾತೆರೆ ಎತ್ತಂಡು. ದಾದ ಮಗ ಎರಡ ಪಾತೆರೆ ನಿಕ್ಕ ಅತ್ ಪೋಡಿಗೆ ದಾದ ಪಾತೆರಿ ಬಾಲೆ. ದಾಲೆಜ್ಜಿ ನಮಕ್ ಏಜ್ಜಾಗೊಂಡು ಇತ್ತೆ ಅವು ಮಾತ ದಾಯ ಮಗ ಆ ಒಂದು ಇಲ್ಲು ಒಂಜಿ ರಡ್ಡ್ ರಡ್ಡರ ಎಕರೆ ಜಾಗೊಂಡು ಬಾಕಿದ ಮಾತ ದಾನ ಧರ್ಮ ಮಾಡ್ತದೆ ಮುಗಿದು ಬೋಂಡ್ ಅಂಚಿ. ಅಂದು ಮಾಮು ಇರು ಕಷ್ಟ ಅಂದ್ ಬತ್ತಿ ನಕ್ಲಿಗ್ ದಾನ ಮಲ್ಪನೆಟ್ಟು ಬಿರ್ಸೆ ಅತ್ತೆ. ಐಟ್ಲ ಒಂಜಿ ನೆಮ್ಮದಿ ಮಗ ಬಂಗ ಅಂದು ಬಿಲ್ತೊಂದು ಬತ್ತಿ ನಕ್ಲಿಗೆ ನಮ್ಮಡ ಇತ್ತಿನ ಪಣಿತ್ ಕೊರ್ಂದ ಐಟ್ಲ ನಮ್ ಕೊಂಚೂರು ತೃಪ್ತಿ ಬಾಲೆ. ಇತ್ತೆ ಒಂದೇನು ಮತ್ತೆ ಈ ದಾಯ ಕೇಳೊಂದಿಲ್ಲ ಬನ್ನಿ. ಮಾಮು ಇರು ಬಂಗಾಂದ ಬತ್ತಿ ನಕ್ಲಿಗ್ ಇತ್ತಿನೇನು ಮಾತ ದಾನ ಮಲ್ಪರ್ ಅಂಚನೆ ಇರ್ನ ಮರ್ಮಲ್ಲ ದಾದನ್ಲ ಕೇಂಡ ದಾನ ಮಲ್ಪುವರೆ ಮಾಮು. ಅಲ್ಲ ಒಂದು ಮಾತ ನಿಕ್ಲಿಗೆ ಎತ್ತಿ ನಾವು ನಿಕ್ಕ ಇಟ್ಟು ದಾನ ಧರ್ಮ ಮಲ್ಪ ದಾಯ ಬನ್ನಿ ಒಂದು ಮಾತ ನಿಕ್ಲಿಗೆ ಎತ್ತ ಮಗ ಇತ್ತೆ ಅವು ಮತ್ತ ದಾಯ ಪನ್ನಿ ನಿಕ್ಕಿ. ದಾಯಲೆಜ್ಜಿ ಮಾಮು ಇರು ಈ ಪೇಪರ್ ಗೊಂಜಿ ಸೈನ್ ಪಾಡ್ನೆ ಇಡ್ಡೆತ್ತು. ಉದ್ದು ದಾದ ಮಗ ಖಾಲಿ ಪೇಪರ್ ಮಾತ್ರ ಸೈನ್ ಪಾಡ್ಲು. ಇತ್ತೆ ಖಾಲಿಯೇ ಬೊಕ್ಕೆ ಇಂಕ್ ಬೋಡೆ ನಂಚೆ ಅನ್ ಮಲ್ತೊನ್ವೆ. ಪಂಡ ಎಂಕ ಅರ್ಥ ಆಯ್ತು. ದಾಲೆಜ್ಜಿ ಮಾಮು ಇನ್ನ ಇಡೀ ಆಸ್ತಿನ ಎನ್ನ ಪುದಾಡ್ ಮಲ್ತೊ ನೋಡುಂದು. ಅವು ಇತ್ತೆ ದಾಯಿಗೆ ಅವು ದಾಯ ಜ್ಞಾನ ಕೇಳೋದಿಲ್ಲಿತ್ತೆ. ಅವು ಎಂಕಿತ್ತೆ ಸೈನ್ ಆವಡು ಇಲ್ಲ ಎಲ್ಲಂಜಿದ ಎಲ್ಲ ಎಲ್ಲದ ಮತ್ತೆ ಹೆಂಗ್ ಧೈರ್ಯ ಅಜ್ಜಿ ಮಾಮು ಈ ರೀತೆ ಸೈನ್ ಪಾಡುವಾರ್. ಅವು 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 ಬರ್ತಾ ಬರ್ಚಿ ಬಾಲೆ ಬತ್ತಿ ಬಕ್ಕ ಪಾತಿರ್ಗ ಮತ್ತ ಆಯ್ತ ವಿಷಯ ಮತ್ತೆ ಬಾಲೆ ಬತ್ತಿ ಬಕ್ಕ ಪಾತಿರ್ಗ ಮಗ. ಬಾಲೆ ಬತ್ತಿ ಪೊಕ್ಕಲ ಬರ್ಚಿ ಬಬ್ಬರಿಯ ಬತ್ತಿ ಪೊಕ್ಕಲ ಬರ್ಚಿ ಹಿಂಗೆ ಈ ರೀತಿ ಇತ್ತೇನೆ ಸೈನ್ ಪಾಡೋಡು. ಯಾನು ಪಾಡುಜಿ ನಾನೇ ನಾನು ಓಡಿಪಾ ನಾನೇ ಅಂದು ಓಡಿ ಪಾವೇನೆ ಮಾಮು ಈ ರೀತಿ ಹೆಂಗ್ ಸೈನ್ ಪಾಡ್ಜಿಣ ಎಂಚ ಸೈನ್ ಪಾಡ್ಪೋಡು ಹೆಂಗ್ ಗೊತ್ತುಂಡು. ನಾನೇ ಓಡಿ ಬಂದು ಸೈನ್ ಪಾಡುವಲ್ಲಿ ಬಂದು ಇತ್ತಂದ ಅವು ನಿನ್ನ ಭ್ರಮೆ ದಾದ ಮಲ್ಪಾಯನ್ ಸೈನ್ ಪಾಡ್ತಿದ್ದಾನೆ. ಈ ರೀತಿ ಸೈನ್ ಪಾಡ್ಜಾರತ್ತೆ ಮಾಮು ಈ ರೀತಿ ಸೈನ್ ಪಾಡುಜಾರ್ ಈ ರೀತಿ ಸೈನ್ ಪಾಡ್ಜಿನ ನಾನು ಊರ್ದ ಜನಕ್ಲೆಕ್ಕೆ ಏನಂಚ ಒಬ್ಬೆ ಪಾಡುವೆ ಆದತ್ತು ಮಾಮು ಏರ್ಲ ಇಜ್ಜಂದಿನ ಪೊರ್ತುಗು ಮಾಮ ಎನ್ನ ಮಿತ್ತ ಕೈ ಪಾಡಿಯರ್ ಬಂದು ಸುಳ್ಳು ಕತೆ ಕಟ್ಟುವೆ ಅಪ್ಪಗ ಜನಕ್ಲಿ ಏನ ಬಾತಿರ ನಂಬುವೇರ್ ಮಾಮು ಇರ್ನನೆ ಎನ್ನನೆ ಶಂಕರ್ ಮಾಸ್ಟರ್ ತನ್ನ ಮರ್ಮಲ್ಲ ಮಿತ್ತೆ ಕೈ ಪಾಡಿಯರ್ ಪಂದು ಇರ್ನ ಮೋನಿಗೆ ಚೀ ತೂ ಪಂದು ಉಬ್ಬೇರು ಅಪ್ಪಗ ಇರ ಅವಮಾನ ತಡೆಯರ ತೀರಂದೆ ಮಲ್ಲಿಗೆ ತಂದು ಸೈಪರ್ ಒಂದು ಮಾತೇರೆ ಬೋಡೆ ಮಾಮು ಆಯ್ತು ಮರ್ಯಾದೆ ಸೈನ್ ಪಾಂಡೆ ಎಡ್ಡತಿ. ಈ ಶಂಕರ್ ಮಾಸ್ಟರ್ ದಾದ ಪಂಡದು ಇಡೀ ಊರ್ದಕ್ಲೇ ಗೊತ್ತುಂಡು ಯಾನ್ ನಂಬಿನ ದೈವ ದೇವರೇ ಗೊತ್ತುಂಡು ನನ್ನ ತುಂಬಿದಿನ ಭೂಮಿ ಅಪ್ಪೇ ಗೊತ್ತುಂಡು ಈ ಬೊರ್ಚಂದಿನ ಅಪವಾದ ಪಾಡಿ ಕೂಡಲೇ ಇಜ್ಜಂದಿನ ಅಪವಾದ ಈ ಶಂಕರ್ನ ಮಾಸ್ಟರ್ ಮಿತ್ತು ಬೂರಂದ ಮಗ ಯಾನ್ ಸೈನ್ ಪಾಡ್ಚಿ ಬಂಡ ಪಾಡು ನೆಚ್ಚಿ ಪಾಡುಜಿ. ಓಹೋ ಈ ರೀತಿ ಸೈನ್ ಪಾಡ್ಜರತೆ ಸೈನ್ ಪಾಡ್ಜರತೆ ಮಾಮು ಮಾಮು ಸೈನ್ ಪಾಡ್ಜಾರತೆ. ಸೈನ್ ಪಾಡ್ಜಾರೆ ಮಾಮು, ಸೈನ್ ಪಾಡ್ಜಾರೆ, ಸೈನ್ ಪಾಡ್ಜಾರೆ ಮಾಮು, ಸೈನ್ ಪಾಡ್ಜಾರೆ. ಬಾಲೆ ಬರ್ತನ ಮಗ, ಬರ್ತನ. ಬರ್ರ ಬಲ್ಲಿತ್ರ ಪಪ್ಪ, ಬೇಗ ಅಂಡ ಪಪ್ಪ, ಇದಕ್ಕೆ ಅಡ್ಡ ಆಡ ಪಪ್ಪ ಒಂದು ಮಾತ. ಅಂಚತ್ತು ಮಗ. ಛೇ, ಅಂಚಲತ್ತು ಇಂಚಲತ್ತು ಕನ್ನಡ ತೂಯ್ಬೇಕ ಪಾತ್ರ ಮನಸ್ಸು ಬತ್ರ ಪಪ್ಪ ಇರಾಗಿ. ಛೇ, ಹಿಂಗಂಚ ನಾಳೆ ಇಚ್ಚಿ ಮಗ. ಬಾಲೆ ಪಪ್ಪ ಇಚ್ಛೆ ಬಲ್ತಾರ್ರಿ. ನಾಲು ಜನಕ್ಕೆ ವಿದ್ಯೆ ಬುದ್ಧಿ ಕಲ್ಪೋಣ ಮಾಸ್ತ್ ಮಲ್ಪ ಬೇಳನದು ಬೇಳನದು ಅತ್ತು ಪಪ್ಪ. ಪಾಯ್ಡು ಮಗೆ ಮರ್ಮಲು ಮಗಲು ಮನಸ್ಸು ಗೋಮುಖ ಬ್ಯಾಗ್ರ ಪಪ್ಪ ಇರು. ಈ ಎಂಬತ್ತ ಎಂಬತ್ತ ನಮ್ಮ ಈ ಲಿಪ್ಪನ ಬಡ್ಚಿ ನಮ್ಮ ದೂರ ಪೋಯ್ ಅವ ಬೇಜಾರು. ಬಾಲೆ ಅವನ್ ಮಾತಾಡ್ತಿ ಪಪ್ಪ, ಮಾತಾಡ್ತಿ ಅತ್ತೆ. ಹಿರಗ ಆತಲ ಚರ್ಬಿತ್ತನ ಆನೆ ಅಮ್ಮ ತೀರ್ನಗನೆ ಮದ್ವೆ ಮಾಡ್ತಾಳೆತ. ಮಗಳನ್ನ ಪ್ರಾಯದ ಮಿತ್ತು ಕೈ ಮಲ್ಪರ ನಾಚಿಕೆ ಅಪ್ಪಜೆ ಹಿರೇಗೆ, ನಾಚಿಕೆ ಅಪ್ಪಜೆ. ನನ್ನ ಮೈ ಕೈ ಪಾಡ್ಲಿ, ನನ್ನ ಮೈ ಕೈ ಪಾಡ್ಲಿ, ನನ್ನ ಮೈ ಕೈ ಪಾಡ್. ನಾ ಕೈನ ಕತ್ತಿದ್ರಿ ನಮಗೆ ನಾಟ್ಯಾನೆ. ಪಾಡ್ಲಿ ಪಾಡ್ಲಿ ಮಾಸ್ಟರ್, ದಾದನ್ ಮಾಸ್ಟರ್. ಮೂರು ಮಾಸ್ಟರ್ ಲೈಜಿ, ಸ್ಟೂಡೆಂಟ್ ಲೈಜಿ. ಏ ವಿನೋದ, ದಾದಂಡಿ ಆ ಮಾಸ್ಟರ್ ಬುಲ್ತೋನ್ಲೇರು ದಾದಂಡಿ. ನಿಖಿಲ್ ಮಾಸ್ಟರ್ ಮಾಸ್ಟರ್ ಮಾಡಿದ್ದು ತರಟು ತುಂಬದ. ಆ ಮಾಸ್ಟರ್ ಮಲ್ತ ಅಲ್ಲಿ ಕಟ್ಟ ಮೇಲೆ ಗೊತ್ತ ನಿಕ್ಕೆ. ಏ ವಿನೋದ, ಮಾಸ್ಟರ್ ಬಗ್ಗೆ ದಾಲ ತತ್ತು ಪಾತೆರನ್ ಜಾಗ್ರತೆ. ಮಾಸ್ಟರ್ ಏನ ಒಂದು ಹೆಂಗ್ ಗೊತ್ತುಂಡ್ಯಾ? ಆದ್ರೆ ಇನಿ ಮುಟ್ಟೆ ಎಡ್ಡೆ ಬೇಲೆ ಮಂತ್ನ ತಂದೆ ತತ್ತದ್ಲೊಂಜಿ ತಪ್ಪು ಬೇಲೆ ಮಂತಿಪೇರಿ. ಏಯ್, ಮಾಸ್ಟರ್ ಬಗ್ಗೆ ಪಾತ್ರ ಬತ್ತ ಏರಿಯ ನಾಯಿ. ಯಾನ್ ಏರು, ಯಾನ್ ಏರ್ ಬಂದು ಎಂಕೆ ಗೊತ್ತಿಜ್ಜ? ಎಲ್ಲಿ ಅಪ್ಪ ನಡಿಂಚಿ ಅಪ್ಪಮ್ಮೆ ಏರ್ ಬಂದೆ ಗೊತ್ತಿಜ್ಜ ನೋರಿ ಅನತೆ. ಯಾನ್ ಊರಿಡಿಕ ಕೋರ್ದಟ್ಟ ಜುಗಾರಿ ಕಮ್ಲ ಒಂದು ಇಡೀ ತಿರ್ಗೊಂದಿತ್ತಿನ ಯಾನ್ ಅಂಚಿತ್ ನಾನು ಲೆತ್ತೊಂಬತ್ತದು ನಾಲ್ ಬುದ್ಧಿ ಪಾತರ ಪಂಡದು ಈಲೊಂಜಿ ನಾಲ್ ಜನತಲಕ್ಕೆ ಎಡ್ಡೆ ನರಮನೆ ಅಪ್ಪ ಬಂದು ತೋಜದ ಕೊರಿನ ಒಂದೇ ಸಂಕರ್ ಮಾಸ್ತು. ಯಾನು ಅಪ್ಪಮ್ಮ ಏರ್ ಬಂದೆ ತೂತುಜಿ ಅಂಡ ಎನ್ನ ಪೊಪ್ಪಂತೂ ಓಡ್ದ ನನಗ ಒಂದೇ ಸಂಕರ್ ಮಾಸ್ಟರ್ನ ಮೋನಡಿ ಅನ್ನ ಎನ್ನ ಪೊಪ್ಪಂತೂ ಒಂದಿಲ್ಲಯ್ಯ. ಎನ್ನ ಜೀವನ ಬೊಲ್ಪು ಮಂತಿನ ದೇವೇರಿ ಯಾರು? ಹಾ, ನಿನ್ನ ಜೀವನ ಬೊಲ್ಪು ಮಲ್ತೇರಿ, ಎನ್ನ ಜೀವನ ಕತ್ತಲ ಮಲ್ತ ಕಾಮುಕ ಯಾರೇ? ಯಾವು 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 ಏರ್ಲ ಪಾತಿರೊಡ್ತಿದಲ್ಲ ನನ್ನ ಏರ್ಲ ಪಾತಿರೊಡ್ತಿ ಗೋವಿಂದ. ಎನ್ನ ಇಲ್ಲಲ್ಲಿ ಬಾರಿ ಮಲ್ಲ ಸನ್ಮಾನ ಸಿಕ್ಕಿದ್ಯಾ, ಮಲ್ಲ ಸನ್ಮಾನ ಸಿಕ್ಕಿದೆ. ಬಾಲೆ ಕನ್ನಡ ತೂಯಿನ ನಿಜನ ಪಂಡದು ಸರಿಯಾದ ಅರ್ಥ ತರ್ತದ ತೆರಿಯೋ ನೋಡು ಮಗ. ಕನ್ನಡ ತೂಯಿನ ಏಪಲ ನಿಜಾಪುಜಿ ಬಾಲೆ, ಏಪಲ ನಿಜಾಪುಜಿ ಅಂತ ಮಗ. ಯಾ ನಿನ್ನಡಕ್ಕೆ ಏನೊಂದಿಲ್ಲ ಬಾಲೆ, ಯಾ ನೀರು ನಿಮಿತ್ತ ಕೈ ಪಾಡ್ಯನೆ ಬಾಲೆ, ಕೈ ಪಾಡ್ಯನೆ. ನನ್ನ ಮಿತ್ತ ಕೈ ಪಾಡ್ಯಾರು ಪಾಡ್ಯಾರು ಪಾಡ್ಯಾರು. ನಾನು ಏತ್ ಬೇಣೆ ಕೊರ್ಪಾರ ಪಪ್ಪ ಎಂಗ್ಲಗಿ, ನಾನು ಏತ್ ಬೇಣೆ ಕೊರ್ಪಾರ ಇದು. ಇಚ್ಚು ಮಗ, ಇಚ್ಚು ಮಗ, ಇಚ್ಚಿ ಬಲ. ಯಾನ್ ಯಾನ್ ಮಿತ್ತ ಕೈ ಪಾಡ್ಯನ, ಯಾನ್ ಈರ್ನ ಮಿತ್ತ ಕೈ ಪಾಡ್ಯಂದು ಈರ್ನ ಬಂಜಿಡು ಬೊಲೆ ಒಂದು ಪುಡ ಬಾಲದ ಮಿತ್ತ ಆಚೆ ಪಾಡ್ದು ಬಲ್ಲೆ. ಯಾನ್ ಈರ್ನ ಮಿತ್ತ ಕೈ ಪಾಡ್ಯನ? ಪನು ಮಾಸ್ಟರ್ ಕೇನಲ್ಲ ಸತ್ಯ ದಾದನ್ ಪನು ಪನು ಈ ಜನ ತಾನೇ ಬರ ನಾಲ್ ಜನಕ್ಕೆ ಗೊತ್ತಾವಡು ಪನು ಪನು ಪನುದೆ ಪನು. ಇಜ್ಜಿ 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 ಮಾಮು ಎನ್ನ ಮಿತ್ತು ಕೈ ಪಾಡ್ದಿಜೇರು. ನಾನು ಸುಳ್ಳು ಬಂಡೆ. ದಾಯಿಗಿಂಚ ಮಲ್ತ, ದಾಯಿಗಿಂಚ ಮಲ್ತ ಅಮ್ಮ ಮಗನ ದಾಯಿಂಚ ಪುಳಿ ಪುಂಟ್ಯ ಪಣ. ಸ್ವಾರ್ಥಕ್ಕೆ ಬೋಡದು, ಪೂರ ಸ್ವಾರ್ಥಕ್ಕೆ ಬೋಡದು. ಯಾನಿಂಚ ಮಲ್ತಿ ಇನ್ನು ಪೊಪ್ಪ ಬದ್ದಿನಕ್ಲಿ ಬೋಯ್ನಕ್ಲಿಗೆ ಇತ್ತಿನ ಜಗನ್ ಪ್ರಧಾನ ಮಲ್ತಂದಿತ್ತೇರು ಎಲ್ಲ ನಮ್ಮ ಎಲ್ಲ ನಮ್ಮ ಓಲ್ಡ್ ಬಸ್ ಸ್ಟ್ಯಾಂಡ್ ಜೆಪ್ಪಡೋ ಮನ್ಪಿನ ಟೆನ್ಷನ್ ಶುರುವಾಣಿಯೇ ಐಕೆ ಅನಿಚಿನ ನಾಟಕ ಮಲ್ತೆ ನಿಕ್ ನಮ್ಮ ಮಗನ ಪ್ರೀತಿಡು ಈ ರೋಲೆ ನಾನು ದೂರ ಮಲ್ಪರ್ ಬಂದು ಹೆಂಗ್ ಪೋಟಿಗೆ ಐಕೆ ಅನಿಚಿನ ನಾಟಕ ಮಲ್ತೆ ಬಾಕಿದಕ್ಲ ಬಾಕಿದಕ್ಲ ಫಾಸ್ಟ್ ಲೈಫ್ ತೋದು ಹೆಂಗ್ ಲಕ್ಲಂಚಿನ ಪೋಡ್ ಬಂದು ಆಸೆ ಅಂಡಿಯೇ ಐಕೆ ಅನಿಚಿನ ನಾಟಕ ಮಲ್ತೆ ಎನ್ನ ಫ್ರೆಂಡ್ ಪವಿತ್ರ ಈಚೆ ನಾಟಕ ಮಲ್ತನ ಏರಕ್ಲ ಗೊತ್ತಾಪಿಚಿ ಪಂಡಲು ಐಕೆ ಅನಿಂಚಿನ ನಾಟಕ ಮಲ್ತೆ ಅಣ್ಣ ಅಣ್ಣ ಹೆಂಗ್ ಇಂಚಾಪುಣಂದು ಸತ್ಯವಾದ ಗೊತ್ತಿದ್ದಾನೆ ತಪ್ಪಂಡಿ ಎನ್ನ ಮಾಪಲ್ಪ್ಲೆ ಎನ್ನ ತಪ್ಪಂಡಿ ದಾయింಚಮಲ್ತ ದಾಯಿಂಚಮಲ್ತ ಎನ್ನ ಪುಪ್ಪನಿಗೆ ದಾದ ಕಮ್ಮಿ ಮಂತೇರಿ ಯಾನ್ ದಾದ ಕಮ್ಮಿ ಮಂತೆ ಯಾನಿಗೆ ಮೋಕೆ ಕೊಡ್ತಿಜೇಡ ಅದು ಕ್ಷಮೆಕೆ ಏನೊಂದುಲತ್ತ ದಾಯಿಗೆ ಕ್ಷಮೆಕೆ ಏನೋಡು ಯಾರು ಒಂಜಿ ಆ ಪೊಣ್ಣಂಗೆ ಇಷ್ಟ ಪಪ್ಪ ಈ ಮದುವೆ ಮಲ್ತು ಕೊರ್ಲೆ ಪಣ್ಣಗ ಓವಿಲತ್ತು ಅದೇ ಜಾತಿಲತ್ತು ಒಂದು ಎಂಕ ಮದುವೆ ಮಲ್ತು ಕೊರಿಯರಿ ದುಃಖ ಎನ್ನಲ ಅಪ್ಪಡಲ ಪ್ರೀತಿ ಹೈನಿಗೆ ತೂವರಾವಂದೆ ಹಿಂಚಮ್ಮಂತ ಈ ಒಂಜಿ ಪೊಣ್ಣ ಜನ್ಮಗೆ ಕಲಂಕಪ್ಪೆ ಪೊಣ್ಣ ಜನ್ಮಗ ಕಲಂಕ ಒಂಜಿ ಪೊಣ್ಣದು ಪಣ್ಣಗ ಅಲ್ಲ ಅಪ್ಪೆ ಅದು ಅಕ್ಕ ಅದು ಸಂಗಡಿ ಅದು ಬುಡೇದಿ ಅದು ಬಾಲ ಅದು ಬರ್ಪೊಲಿಗೆ ಹಡ ನಿನ್ನಂಚಿನ ರಕ್ಕಸರ ಅದು ಬರ್ಪೆರ್ದು ಗೊತ್ತಿಜಾಂಡು ನಿನ್ನಂಚಿನ ರಕ್ಕಸರ ಅದು ಬರ್ಪೆರ್ದು ಗೊತ್ತಿಜಾಂಡು ಪಪ್ಪ ಪಪ್ಪ ತಪ್ಪಾಡು ಮುಟ್ಟರ ಬಲ್ಲಿ ಕೇದರಬೆ ಕೇಂದ್ರ ನಿನ್ನ ಬಡದಿನ ಬಾಯ್ದು ಬತ್ತಿನ ಪಾತೆರ ಬಾಲೆ ಬಂಡಿ ಕೊರಿ ಪಾತೆರ ಕಟ್ಟಿ ಕೊರಿ ಪೊದಿಕೆ ಒಂದು ಏಪಲ ಶಾಶ್ವತ ಮಗ ಕಲ್ಪಾಯರೆ ಪಂಡಿತ ಕೊರಿಯರೆ ಮಸ್ತ್ ಜನ ಒಪ್ಪೇರಿ ಕಲ್ಪಾಯರೆ ಕೃಷ್ಣ ದೇವರ್ಲ ಕಲ್ಪದೇರಿ ರಾಮ ದೇವರ್ಲ ಕಲ್ಪದೇರಿ ಧರ್ಮರಾಯಲ ಕಲ್ಪದೆ ಶಕುನಿಲ ಕಲ್ಪದೆ ಆಂಡ ವೈನ್ ಗೆತ್ತನೋಡು ವೈನ್ ಆಯ್ಕೆ ಮಲ್ಪಡು ಪನ್ಪಿನ ನಿರ್ಧಾರ ನಮಕ್ ಮಗ ನಮಕ್ ಬಿಡ್ತಿನವು ಕೇನೋಡು ಬೇ ಬಡಿದಿನ ಪಾತ್ರ ಕೇನೋಡು ಒವೇನಿ ಕೇನೋಡು ಪಂದು ವಿಮರ್ಶೆ ಮಲ್ತದ ಕೇನೋಡು ಬೇ ವಿಮರ್ಶೆ ಮಲ್ತದ ಕೇನೋಡು ಬಾಲೆ ನನ್ನ ನಿನ್ನ ಅಪ್ಪೆ ಈತಿಲ್ಲೆ ಪುರುಬಾಲೆನು ಒಂದುವೇ ಕೈಟ್ ಕೊರ್ದು ಪೋನಾಗ ಯಾರು ಏತ್ತು ಭಂಗ ಬೈತೆ ಮಗ ನಿನ್ನ ಮಲ್ಲ ಮಲ್ಪರೆ ಏತ್ತು ಭಂಗ ಬೈತೆ ಆ ಗುರ್ತಲ್ಲ ಜೀವಂದೆ ಒಂದುವೇ ಕೈದು ಕರ್ತು ಮಾಡು ಅಂತ ಬಂಡತ್ತ ಕರ್ತು ಮಾಡು ಕರ್ತು ಮಾಡು ಬಾಲೆ ಆ ರೀತಿಯಲ್ಲಿ ಬಾಲೆ ಪುಡಗ ಪಪ್ಪ ಎಂಕ್ ಬಡ ಪುಡು ಹಿಂಗ್ ನುಪ್ಪುಗೊರ್ಲೇದು ಬಂಡಗ ಪಾರೋದು ಚಕ್ಕ ಚಕ್ಕ ಅಂತ ಬಲ್ತೊಂದು ಬರ್ತದೆ ಉದುವೆ ಜಕ್ಕಿಲ್ದ ಕುಲ್ಲದು ಉದುವೆ ಕೈಟ್ ಕೊಡ್ತೀನಿ ನಿನ್ನ ಬಾಯಿಗೆ ನುಪ್ಪು ಉದುವೆ ಕೈಲತ್ತ ಬೇಕಾಡ್ತದ ಅಕ್ಕಂದು ಬಂಡಿನಿ ಕಡುಪು ಕಡುಪು ಬಾಲೆ ಒವೆಲ್ಲ ನೆಂಪುದಿಜ್ಜ ಮಗೈ ಒವೆಲ್ಲ ನೆಂಪುದಿಜ್ಜ ಮಾತ ಜೋಕುಲು ಗೊಬ್ಬೊಂದು ಪುನಗ ಮಗ ಎನ್ನೊಟ್ಟಿಗೆ ಏರ್ಲ ಗೊಬ್ಬೆರೆಚ್ಚೇರು ಪಪ್ಪ ಎನ್ನೊಟ್ಟಿಗೆ ಬತ್ತದು ಗೊಬ್ಬುಲೆ ಏನನ್ನು ಉಪ್ಪುದ ಪುಡಿ ಮಲ್ಪುಲೆ ಪಂಡದು ಪಾರು ಬತ್ತದು ಎನ್ನ ಪುಗೆಲ್ದು ಕುಲ್ಲದಿತ್ತವಾಗ ಅಪ್ಪೆ ದಾತಿನ ಬಾಲೆಗೆ ಅಪ್ಪಿನ ಮೋಕೆ ಕಮ್ಮೇರ ಬಲ್ಲಿ ಪಂಡದು ಹಿಂಗ್ ತೀರ್ಚಿದಲ್ಲ ನಿಧಾನ ಯಾರು ಎನ್ನ ಪುಗೆಲ್ಗೆ ಪಾಡ್ದು ಉಪ್ಪುದ ಪುಡಿ ಬೇಕಾ ಉಪ್ಪುದ ಪುಡಿ ಬೇಕಾ ಉಪ್ಪುದ ಪುಡಿ ಬೇಕಾ ಪಂಡದು ಯಾರು ಇನ್ನು ನನ್ನ ತಾಕದು ಬಲ್ಲೆ ಬಲ್ತೆ ಮಗ ಆ ನೆಂಪುಲ ದೀಜತ್ತ ಬಾಲಜಿ ಆ ನೆಂಪುಲ ದೀಜತ್ತ ಯಾವಾಗ ಯಾವ ಯಾವ ಬಲೆ ಒಂದು ಮನುಷ್ಯಗೆ ನಾಲ್ ಪೆಟ್ಟು ಬಾಂಡಲ ಆ ಬೇನೆ ಮರೆತು ಬೋಗೆ ಮಲ್ಪಂದಿನ ತಪ್ಪುಗು ಇಚ್ಚಂದಿನ ಅಪವಾದ ಬೂರ್ನಂಡ ಆ ಜೀವ ಮಗನ ಇಡೀ ಮರಪುಜೆ ಮಗ ಮರಪುಜೆ ಬಲೆ ಇತ್ತು ಮಾತ ಅಂಡಲ ನನ್ನಲ್ಲ ನಿಕ್ಲೊಟ್ಟಿಗೆ ಈ ನಮ್ಮೆ ಉಂತು ಬಂದಿತ್ತಂಡ ಅವ್ ನಿನ್ನ ಭ್ರಮೆ ಮಗ. ಮುಟ್ಟೊಡ್ತಿ ಪಾಪ ಎಂಕ್ ಗೊಬ್ಬರ ಏರ್ಲೇರು ಪಾಪ ಮುಲ್ಪ ಬಾಲನ ಗೊಬ್ಬರ ಏರ್ಲೇರು ಪಾಪ ಎನ್ನ ಬಾಲೆ ಎನ್ನಲ್ಲ ಕಾರ ಬಲ್ಲಿ ಪಾಪ ಹಾಕಿ ಇರ್ಬೋದು ಹಿರೇನ ಕೊಡ್ದು ಬಾರ ಬಲ್ಲಿ ಪಾಪ ಇರ್ಬಂಡ ಆರು ಪಪ್ಪಕ್ಕೆ ಏನು ಬೇರೆ ಈ ತಪ್ಪಂತ ಈ ಅಂದಲ್ ತಪ್ಪಂತಜಿ ಪಾತರಿಗೆ ನಾತೇತ ಈ ತಪ್ಪಂತ ಈ ತಪ್ಪಂತ ಕರ್ಬತ್ ತಪ್ಪಾಡು ಪಪ್ಪ ಪಪ್ಪ ಪಪ್ಪ. ಪ್ರಾಯದ ಕಾಲೊಡು ಜೋಕುಲು ಬಾಲೆಲು ಪೊರ್ಲುಡೆ ತೂವೆರೆಂದು ಎನ್ನೊಂದಿತ್ತ ಬಚಿದಿ ಜೀವಗು ಜೋಕುಲೆ ಆಸರೆ ಎನ್ನಿನ ಮಾತಾ ಸುಳ್ಳಾಡತ್ತ. ಗೋವಿಂದ ಗೋವಿಂದ ಎನ್ನ ಪ್ರಾಯದ ಪೊರ್ತುಗು ಆಧಾರ ಅದು ಪೊಡು ಪಂಡದು ಮೋಕಿಡಿ ಎನ್ನ ಮಗೆ ಹೆಂಗ್ ಪಂಜಿ ವಾಕಿಂಗ್ ಸ್ಟಿಕ್ ಅಂತ ಕೊಡ್ತೇತೆಯ ಅವು ಹೆಂಗ್ ಬೋಡಿಯ ಅವು ಬೋಡು. ಎನ್ನಂಚಿನ ಎನ್ನಂಚಿನ ಪ್ರಾಯದಕ್ಲೆಗೆ ತನ್ನ ಜೋಕುಲು ಪ್ರಾಯದ ಪೊರ್ತುಡು ಆಧಾರ ಅದು ಉಪ್ಪಿರು ಪನ್ಪುನವು ಒಂದು ಮಾತ ಸುಲ್ಲತ್ತ ಗೋವಿಂದ ಸುಲ್ಲತ್ತ. ಪ್ರಾಯದ ಪೊರ್ತುಗು ಜೋಕುಲು ಕೈ ಬುಡಿಯರ್ದಲ್ಲ ಬೇ ಕೈ ಬುಡಯ್ಯ ಬೇ ಕೈ ಬುಡಯೇ. ಎನ್ನಂಚಿನ ಪ್ರಾಯದಕ್ಲೆಗೆ ಕಡೆ ಮುಟ್ಟ ಆಧಾರ ಇದೇ ಮಾತ್ರ. ಮಾಮು ಮಾಮು ಬಲ್ಲಿ ಮಾಮು ಪಪ್ಪ ಮಾಮು ಮಾಸ್ಟ್ರೆ ಮಾಮು ಮಾಸ್ಟರ್ ದೂರ ಪೋಪರ್ ಮಾಸ್ಟರ್ ಏರುಲ್ಲೇರ್ ಮಾಸ್ಟರ್ ಇರಿಗೆ ದೂರ ಪೋಪರ್ ಇರಗಿ ಏರುಳ್ಳಿ ರಥ ಅವೇತೋ ಜೋಕುಲ್ನ ಬದುಕು ಕಟ್ಟದುಕೊರ್ನ ಈ ಶಂಕರ್ ಮಾಸ್ಟರ್ಗೆ ತನ್ನ ಬದುಕು ಕಟ್ಟಾರೆ ಬಂಗಾವಯ್ಯ. ಆಸ್ತಿ ಅಂತಸ್ತದ ಆಸೆಗೆ ನಮಕ್ ಜನ್ಮ ಕೊನ್ನ ಅಪ್ಪೆಮ್ಮೆ ಪನ್ಪಿನ ಆಸ್ತಿನ ಕಾರಡು ದಂಟಡಿ ಅಂಚಿತ್ತಿ ಪಾಪದ ಬೇಲೆಗೆ ಆ ದೇವೇರ್ನ ಶಾಪಲ ಈ ಜನ್ಮೊಡೆ ತಿಕ್ಕುಂಡೆ. ಮಾತೃದೇವೋಭವ, ಪಿತೃದೇವೋಭವ, ಆಚಾರ್ಯ ದೇವೋಭವ ಒಂದು ನಮ್ಮ ಸಂಸ್ಕೃತಿ. ಸಂಗಮ ಕಲಾವಿದರನ್ನ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ನಮ್ಮ ಪಾತಿರ್ಗ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ ಇರ್ನ ಅಭಿಪ್ರಾಯ. ರೈಕುಲೆ ನಮಸ್ಕಾರ. ಎನ್ನಲ ಒಂಜಿ ಮಾಸ್ಟರ್ ಇತ್ತೇರು ಶಂಕರ್ ಮಾಸ್ಟರ್ ಸಜ್ಪಾಡು ಆ ರೀತಿಯೆಲ್ಲ ಉಲ್ಲೇರು ಎಂಕ್ ಒಂಜನೆ ರಡ್ನೆ ಮೂಜನೆ ಕ್ಲಾಸ್ ನಾಲ್ನೇ ಕ್ಲಾಸ್ ಮುಟ್ಟ ಕಲ್ಪಾದಿನ ಶಂಕರ್ ಮಾಸ್ಟರ್ ಎಂತುನಾಗ ಎಂಕ್ ಎನ್ನ ಮಾಸ್ಟರ್ ಏನು ಹೊರತು ಇಲ್ಲ. ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡಬೇಕು ಪನ್ಪಿನ ಒಂಜಿ ಶಬ್ದ ಒಂಜಿ ಪಾತೆರನು ಐನು ಒಂಜಿ ಚಿತ್ರಣದ ರೂಪಡು ಕಂತದು ಒಂಜಿ ಅಮ್ಮೆ ಮಗನ ಮರ್ಮಲ್ನ ನಡುಟು ಒಂಜಿ ಹಿರಿಯ ಅಮ್ಮೆರೇನು ಈತ ಮೋಕೆಡು ಸಾಂಕಿನ ಅಮ್ಮೆರೇನು ಅಮ್ಮೆರನ ಮಿತ್ತಲ ಸಂಶಯ ಮಲ್ಪೆರೆ ಬಲ್ಲಿ ನಮ್ಮ ಐನು ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡಬೇಕು ಅವು ತಪ್ಪುನು ತೂಂಡಲ ಅವು ಅಂದ ಹತ್ತ ಅಂದ ಒಂಜಿ ವಿಮರ್ಶೆ ಮಲ್ಪನ ಒಂಜಿ ಶಕ್ತಿ ದೇವರು ಮಾತೆರೆಗಳ ಕೊರಡೊಂದು ತೋಚ್ಪಾದಾರು ಎಡ್ಡೆ ಒಂಜಿ ಸಂದೇಶ ಬೊಕ್ಕ ಅಭಿನಯ ಮಾತೆರ್ಲ ಎಡ್ಡೆ ಮಲ್ದಾರು ಒರ್ಮನೆ ಕ್ಲಾಸ್ದ ಪೊಣ್ಣೊಂದು ಪಂಡರು ಎಡ್ಡೆ ಮಲ್ದಮ್ಮ ಲಾಯ್ಕೊಂಡು ಸುರುಕು ಉಚ್ಚಾರ ಎಡ್ಡೆಂಡು ನನ್ನಲ್ಲಿ ಒಂಚೂರು ಬಾಡಿ ಲ್ಯಾಂಗ್ವೇಜ್ ಮಾತ ಕರೆಕ್ಟ್ ಮಲ್ತಂಡ ಎಡ್ಡೆ ಕಲಾವಿದೆ ಅಪರೇರು ಐಡ್ ಬೊಕ್ಕ ಚಾರ್ಮಾಡಿ ಎಲ್ಲಿಯ ಒಂಜಿ ಹೀರೋ ಅವು ಕುಜಾಲ್ ಮಾತ ಸೆಟ್ ಮಲ್ತದು ಎನ್ನ ಬಾರಿ ಗುರ್ತದ ಕಲಾವಿದೆ ಬೊಕ್ಕ ಕಾಮಿಡಿ ಸುರುಕು ಬೊರ್ಚಿತ್ತನ ಅಂದ್ ಎಂಕ್ ತೋಜಿನ ಅವು ಆತ್ ಪೊರ್ತುಡು ನಮ್ಮ ಬೇತೆ ದಾದಾನ್ಲ ಒಂಜಿ ಹೃದಯಗು ನಾಟು ನಂಚಿನ ನೇನು ಕೂಡಲ ಒಂತೆ ಜಾಸ್ತಿ ಮಲ್ದೋಲಿ ಪನೀತ್ ತಿಳಿಪದು ಪನೀತ್ ಇಂಚ ಇಂಚ ಪೋಯಿಂದು ಎನ್ನ ಲೆಕ್ಕ ಈ ಸಣ್ಣ ಖಂಡಿತ ಕರೆಕ್ಟ್ ಉಪ್ಪಾಡು ಅಂಡ ಎಡ್ಡೆ ಎಡ್ಡೆ ಪ್ರಯತ್ನ ನಿಕಲ್ನ ಆಲ್ the best ಮಾತಾಡಿಲ್ಲ ಆಲ್ the best. ಸೊಲ್ಮೇಲೆ ಮಾಸ್ಟ್ರೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಬಲೆ ಇತ್ತ ನಿಕಲ್ನ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಪನ್ಪಿನೇನು ಗಂಭೀರ ನಾಟಕದ ರುಚಿನ ನಮ್ಮ ತುಳುನಾಡಿಗೆ ಪತ್ತಾಯಿನಂಚಿನ ಶ್ರೀ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಮೇರಡಕೇನ್ಗ ಕೆಬಿ ಪಿತ್ತಲೆ ಮಲ್ಪೊಡ್ಚಿ ಮನ್ಪುನ ಸಂದೇಶದ ಇದು ಮಲ್ದಿನಂಚಿನ ಕಾರ್ಯಕ್ರಮ ಎಂಕ್ ಒಂಚೂರು ಡೈಲಾಗ್ ಡೆಲಿವರಿಡ್ ಓವರ್ ಓವರ್ ಆ್ಯಕ್ಟಿಂಗ್ ತೋಜನ ಎಂಕ್ ಇವನ್ ಚಂದ್ರ ಸಣ್ಣನಲ್ಲ ಒಂಚೂರು ಓವರ್ ಅದು ತೋಜಿಂಡು, ವಿನೋದ್ನಲ್ಲ ತೋಜಿಂಡು. ಒಂತೆ ನೆಕ್ಸ್ಟ್ ಗವೆನ್ ಸರಿ ಮಲ್ಪುಲೆ, ಗಂಭೀರ ಪಾತ್ರ ಮಲ್ಪುನ ಒಂಜಿ ಎಡ್ಡೆ ಅವಕಾಶ ಏರ್ಲ ಮಲ್ದಜೇರು ತೆಲಿಪವನ ಕಾರ್ಯಕ್ರಮನ ಕೊರ್ತೇರು. ಎಡ್ಡೆ ಮಲ್ದಾರು ಚಂದ್ರಸಣ್ಣ ಎಡ್ಡೆ ಮಲ್ದೇರು. ಆಡ ಒಂಜಿ ಚೂರು ಸಹಜತೆ ಉಪ್ಪಾಡಂದು ಮನ್ಪುನೆ ಯಾನು, ನೈಜತೆ ಉಪ್ಪಾಡು. ಆರು ಪೊಣ್ಣುಲ ಎಡ್ಡೆ ಮಲ್ದೇರು, ಮಲ್ದಜೇರಂದು ಇಜ್ಜಿ. ಆಡ ಎಂಕಲ್ನ ನಿರೀಕ್ಷೆ ಮಸ್ತುಂಡು. ಬೊಕ್ಕ ಬದಲಾವಣೆದ ಒಂಜಿ ಒಂದೇನು ಬಯಕೊಂದುಲ್ಲ ಎಂಕುಲು ಚೇಂಜ್ ಬೋರ್ಡು ನೈಜತೆ ಬೋರ್ಡು ಪಂಡದು. ಶೌಟಿಂಗ್ ಕಮ್ಮಿ ಮಲ್ಪುಲೆ, ವಿನೋದ್ನ ಶೌಟಿಂಗ್ ಜಾಸ್ತಿ ಇತ್ತುಂಡು, ಶೌಟಿಂಗ್ ಬೊಚ್ಚಾತ್. ಈತ ಮೈಕ್ ಕೇನುಜಿ ಮನ್ಪುನ ಟೆನ್ಷನ್ ಇಜ್ಜಿ ಮೂಲು, ನಮ್ಮ ಕೆಬಿಟೆ ಉಂಡು ಮೈಕ್ ಪೂರನ್ಲ ಸ್ವರ ಎಡ್ಡೆ ಉಂಡು. ಆಂಡ ಅವೇನು ಒಂಜಿ ಲಯಬದ್ಧವಾದ ಕೊರ್ಪುನಂಚಿನ ಪ್ರಾಕ್ಟೀಸ್ ಮಲ್ಪುಲೆ. ನೆಕ್ಸ್ಟ್ ನೆಡ್ದುಲ ಸ್ಟ್ರಾಂಗ್ ಚಂದ್ರಸಣ್ಣ. ಎಸ್ ಸರ್, ನೆಡ್ದು ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ಬೊಕ ಏರ್ಲ ಮಲ್ಪಂದಿನ ಕಲ್ಪನೆನು ಮಲ್ತೊಂದು ಬಲ್ಲೆ. ಎಂಗ್ಲೆಗ್ ಇತ್ತೆ ಕಂಟಿನ್ಯೂ ವೃದ್ಧಾಶ್ರಮ ಕಿಡ್ನಿದ ಬೊಕ್ಕ ಸಾಮಾಜಿಕ ಜಾಲತಾಣದ ದುಷ್ಪರಿಣಾಮ ಉಂದುವೇ ಬರೋನುಂಡು. ಒಂಚೂರು ಚೇಂಜ್ ದಲ ಇತ್ತಿನಂಚಿನ ಸ್ಕ್ರಿಪ್ಟ್ ನೆಕ್ಸ್ಟ್ ಖಂಡಿತ ನಿಕುಲು ನಾಡ್ದು ಬಲೆ ನಿಕ್ಲೆಗ್ ಸಾಧ್ಯತೆ ಉಂಡು, ನಿಕಲ ಪ್ರತಿಭೆ ಉಂಡು. ಅಂಚ ಅಂಚಿನ ಒಂಜಿ ಪ್ರಯತ್ನ ಮಲ್ಪುಲೇನು ಮನ್ಪೆ. ಬಿಗಿನಿಂಗ್ ಕಾಮಿಡಿ ದಿವೋಚಿ ಚಂದ್ರಸಣ್ಣ. ಎಸ್, ಒಂಜೇ ಸಲ ತಿಕ್ಕದಿನೊಂದು ಅವಕಾಶ. ಆವಣ್ಣ ಶಿವಶರಣ ಮಲ್ಲ ಒಂಜಿ ರಿಸ್ಕ್ಗೆ ತೊಂದೇರು, ಬುಲಿಪಾಯರ ಬಿದ್ದಾಡ್ದೇರು. ಅಂಚಾದ ಬುಲಿಪ್ಪುನನೆ ಬುಲಿಪ್ಪವನನೆ ಒಂಜಿ ದೇಯದಿ ಕನೆಟ್ ತೆಲಿಪವನ ಬೊಡ್ಚಿ ತೆಲಿಪವನ ತೆಲ್ತದಾತನು ಸುಮಾರು ತೆಲ್ತದಾತನು ಒಂಜಿ ಬುಲಿಪವನ ಕಾರ್ಯಕ್ರಮ ಯಶಸ್ಸಾಂಡ ರಂಗಭೂಮಿಗೆ ಅನುಕೂಲ ಆಪುಂಡು. ಆ ಮೂಲಕ ಗಂಭೀರ ಪಾತ್ರದ ಗಂಭೀರ ನಾಟಕಗೂ ಒಂದು ತಿಕ್ಕೆರ ಚಾನ್ಸಸ್ ಉಂಡು ಪನ್ಪನೆ ಅನ್ಪಂಡ್ರೆ ಇಷ್ಟಪಡಪೆ. ಮಾತೆರೆಗ್ಲ ಗುಡ್ ಲಕ್. ಪೊರ್ಲುದ ಅಭಿಪ್ರಾಯನ ಪಂಡಿನಂಚಿನ ವಿಜಯಣ್ಣಗೆ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದು ಸಂಗಮ ಕಲಾವಿದರನ ಪ್ರತಿಮಾ ಸಂಗಮ ಈ ಒಂಜಿ ಅಂಗಣೋಡ ಆತನು ನನಾತ್ ಪ್ರತಿಭೆದ ಅನಾವರಣ ನಿಕ್ಲೆಡದ ಆವಡದಂದು ಆಶಯನಿಯಾನು ಪನೊಂದು ನಿಕ್ಲೆಗೆ ಮಾತ್ರಗ್ಲಿ ಅನ್ ಪನೊಂದುಲೆ. All the best, ಶುಭವಾಗಲಿ. ಸೊಲ್ಮೇಲ್ ಬಂದುಲೆ ಈ ಲೇಸಿಗೆ ಈ ಪಂತಗು ಒತ್ತು ಸಹಕಾರನ್ನು ಕೊರನಂಚಿನ ಅಕ್ಷಯ ಆಕ್ವೆಟೆಕ್, ಹಾನ್ಬಾಲ್ ಚಿಕ್ಕಿ, ಭಾರ್ಗವ enterprises Raymond shop, ಅಂಚನೆ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಮಾತಾ ಪ್ರಾಯೋಜಕರ ನಕ್ಲೆಗ್ ಮೋಕೆದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದಿಲ್ಲ. ಪ್ರತಿಭೆದ ಸಂಗಮ ವೇದಿಕೆ ಮೇಲೆ ಬತ್ತದ ಪ್ರದರ್ಶನ ಮಲ್ಪನಗ ಆಕ್ಲೆಗೆ ಪ್ರೋತ್ಸಾಹದ ಪಾತ್ರವನ್ನು ಕೊರೆದು ಆಕ್ಲೆಗೆ ಮಾರ್ಗದರ್ಶನ ಕೊರನಂಚಿನ ರಡ್ಡು ಜನ ಭಿನ್ನಾದಿಗೆದ ತೀರ್ಪುಗಾರರ ನಕ್ಲೆಗ್ ಈ ಸಂದರ್ಭಡು ಗೌರವದ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದಿಲ್ಲ. ಅಂಚನೆ ಈ ಅಂಗಣದ ಮಿತ್ತು ಬತ್ತದ ಪಂಥದ ಸವಾಲನ್ನು ಗೆತ್ತೊಂದು ಎಡ್ಡ ಪ್ರದರ್ಶನ ಕೊರನಂಚಿನ ಇನ್ನಿತ ಕಲಾ ತಂಡದ ಮಾತಾ ಕಲಾವಿದರಿಗೆ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದು ಕಾರ್ಯಕ್ರಮವನ್ನು ತೂವೊಂದು ಪುನಃ ನಿಕ್ಲೆಗ್ ಮಾತರೆಗ್ಲ ಮಸ್ತ್ ಗೌರವದ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದಲೆ. ಇಡೆಗೆ ಈ ಸಂಚಿಕೆಯನ್ನು ಮುಗಿತದು. ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಪ್ರತಿಭೆಲೆದ ಸಂಗಮ ಬರಿಯರಂಡು ಪನ್ಪಿನಂಚಿನ ವಿಶ್ವಾಸದ ಮಿತ್ತು ಆತನೆಟ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.